ಸ್ಥಾಪನೆ ಆದ 4 ವರ್ಷ ಕಾಲದಲ್ಲಿ ಎಂಟೇ ಉದ್ದೇಶದ ಒಂದು ಈ ಸಮಾಜ ಸಂಘಟನೆ ಮಾಡ್ತದೆ. ಸಮಾಜದಲ್ಲಿ 10 ಜನ ಸೇರಿದ ವೇದಿಕೆಗಳನ್ನು ಸಹಾಯ ಸಹಕಾರ ಮಾಡ್ಕೊಂಡು ಸದುದ್ದೇಶದ ಇದು ಇಲ್ಲವ ಸೇವಾ ಸಮಾಜ ನಾಮಕರಣ ನಾಯಕಂದು ಅವೇ ಪ್ರಕಾರವಾದ ನಾರಾಯಣ ಗುರುಗಳ ಸಂದೇಶ ಉಂಟು. ವಿದ್ಯೆಯಿಂದ ಸ್ವತಂತ್ರರಾಗಿ ಸಂಘಟನೆಯಿಂದ ಬಲಯುತರಾಗಿ ಬಂದ ವೇದವಾಕ್ಯ ಅವೇ ಪ್ರಕಾರ ನಮ್ಮ 10 ಹಲವು ಕಾರ್ಯಕ್ರಮ ಅನಾರೋಗ್ಯಕ್ಕೆ ಸಹಾಯ ಅಂಚನೆ ಬಡ ಕೊಂಜೋಗ್ಲೆ ಮದುವೆಗೆ ಸಹಾಯ ಸಹಕಾರ ಅಂಚನೆ ಜನಕ್ಕೆ ಕಷ್ಟೊಡ್ತಿನಕ್ಕೆ ಇಲ್ಲು ಮತ್ತು ಸಹಾಯ ಸಹಕಾರಗಳು ಐದು ಪ್ರಥಮ ಪ್ರಾಶಸ್ತ್ಯ ಬಂಡ ವಿದ್ಯಾರ್ಥಿ ವಿದ್ಯೆ ಕಲ್ತದ್ದು ಮಾತೆಲ್ಲ ಜೋಗುಲು ತುಂಬುತ್ತಿನಡು ಸ್ವತಂತ್ರವಾದ ಜೀವನ ಮನ್ಪಣ ಶಕ್ತಿ ಗುರುವಾರ ಅನುಗ್ರಹಿಸಲು ಮನ್ಪಣ ಅರ್ನ ಆಶೆ ಈ ಇಲ್ಲೇ ಮಟ್ಟ ನಮ್ಮ ಈ ಇನ್ನಿತ ಈ ಶುಭ ದಿನಡು ನಮ್ಮ ಮನ್ಪಣ ಉದ್ದೇಶನು ಆ ಜೋಗುಲು ಮಾತೆಲ್ಲ ಪ್ರಯೋಜನ ಪಡೆಯುವುದು ನನ್ನ ದುಂಬು ದಿನಟು ನೇರದಲ್ಲಿ ಹೆಚ್ಚಿನ ಜನಕ್ಕೆ ಸಹಾಯ ಸಹಕಾರ ಮೂಲಕ ಪ್ರಯೋಜನ ಪಡೆಯಲ್ಲ ಸಹಕಾರ ಕೊರೊಂದು ಇನ್ನು ಹೆಚ್ಚಿನ ಅಭಿವೃದ್ಧಿ ಮತ್ತು ಸಾಗಲಕ ಗುರುದೇವನ ಪೂರ್ಣ ಅನುಗ್ರಹ ಆಶೀರ್ವಾದ ಸದಾ ಮಾತಿರಿಗಳು ಪಡೆ ವಂಚನೆ ಈ ಕ್ಷೇತ್ರಗಳು ನನಾತಿ ಹೆಚ್ಚಿನ ಕಾರ್ಯಕ್ರಮ ಮೂಲಕ ಗುರುವಿನ ಪೂರ್ಣ ಅನುಗ್ರಹ ಪಡೆದು ಸಮಾಜವನ್ನು ಸಹಕಾರ ಹೆಚ್ಚಿನ ಕೇಳಿ ಒದಗಿದು ಬರಡು ಮಾಡುತ್ತೇವೆ ನಮ್ಮ ಪ್ರಾರ್ಥನೆ. ಓಂ ದುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರುಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಸರ್ವಮಂಗಳಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ಗೌರಿ ನಾರಾಯಣಿ ನಮಸ್ತೆ ನಮಃ. ಗುರುಬ್ರಹ್ಮ ಗುರುವಿಷ್ಣು ಗುರುದೇವೋ ಮಹೇಶ್ವರಃ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಶಾರದೆ ಗಾನ ರಾಗವೊಮ್ಮಲು ಶಾರದೆ ನಾಮ ಹೃದಯ ಹಾಡಿತು ಶಾರದೆ ಗಾನ ಹೃದಯ ಹಾಡಿತು ಶಾರದೆ ಗಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ ಭಾವದೆಲೆಯಲಿ ಶಾರದೆ ಗಾನ ನನ್ನಯ ಮನವೆಂದು ಶಾರದೆ ಸದನ ಹೃದಯ ಜ್ಯೋತಿ ಬೆಳಗಿ ಅವಳಿಗೆ ದಿನನ ರೋಮಾಂಚನ ತಾಯಿ ಶಾರದೆ ಗಾನ ಶಾರದೆ ಗಾನ ಶೃಂಗೇರಿಯ ಧ್ಯಾನ. ವಿದ್ಯೆಯಿಂದ ಸಂಘಟಿತರಾಗಿರಿ, ಸಂಘಟನೆಯಿಂದ ಬಲಯುತರಾಗಿರಿ ಪಡೆದು ಗುರುವಾಯನ ಅವೇ ಕಾರ್ಯಕ್ರಮದ ಮುಂದುವರೆದ ಭಾಗವಾಗುವುದು ಇನಿ ಜೋಗುಲಿಗೂ ಪುಸ್ತಕ ಪಕ್ಕ ವಿದ್ಯಾರ್ಥಿ ಮಿತ್ರ ಕುಟುಂಬ ಕಾರ್ಯಕ್ರಮದಲ್ಲಿ 30 ಮಿಲಿಯನ್ ಸಂಘದ ಕ್ರಿಯಾಶೀಲ ಅಧ್ಯಕ್ಷರ ಶ್ರೀಯುತ ಈಶ್ವರ ಸುವರ್ಣ ಕರೆಯಿತು. ಶ್ರೀಯುತ ಭವಾನಿಶಂಕರರೇ ದುಂಬುಳು ಸರಕಾರಿ ಕೆಲಸ ಇರ್ತದೆ. ಆ ಕೆಲಸನು ತ್ಯಾಗ ಮಂತದೆ ಅರ್ನ ಅಪ್ಪೆ ನಡಪವನ್ನು ಬೈದಿನಂಚಿನ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡು ಐನು ಅಭಿವೃದ್ಧಿ ಮಂತದೆ ಜೀರ್ಣೋದ್ಧಾರ ಮಂತದೆ ಊರದ ಸಮಸ್ತ ಜನಗಳನ್ನು ಒಗ್ಗೂಡಿಸದೆ ಒಂಜಿ 8 ಕ್ಷೇತ್ರನು ನಿರ್ಮಾಣ ಮಂದಿರಿಸಿ ಕುಂಪಲಡೆ ಅರೆ ನನ್ನ ದುಂಬುಗಳ 8 ಕಾರ್ಯಕ್ರಮ ಅಲ್ಪ ಮಂತದೆ ಜನಸೇವೆ ಮನ್ಪಣ ಒಂಜಿ 8 ಭಾಗ್ಯಾರಿಗೆ ತಿಕ್ಕಡೆ ಪಣೊಂದು ಅರೇನೆ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಲೆ ಸೋಮೇಶ್ವರ ಅಂಚನೆ ಈಗಲ ಮಹಿಳಾ ಮಂಡಲ ಅಂಚನೆ ಯುವ ವಾಹಿನಿ ಘಟಕ ದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಮಂತದ್ದು ಶ್ರೀಯುತ ಮಾಚ ಬಿಲ್ಲವ ಶಿರೂರ್ ಎಂಬೆರೆ ಕೊಲ್ಯದ ಪರಿಚಯ ಜನರಂತೆ ಕರಿಣ 10-15 ವರ್ಷಗಳು ತುಂಬು ಒಂಜಿ 7-10 ವರ್ಷ ಮುಲ್ಪನೆ ಕೊಲ್ಯಡಿತದೆ ನಮ್ಮ ಮಾತಾ ಪರಿಚಯ ಇತ್ತಿನಾರೆ
ಚೀರೂರು ಬರ್ತದೆ ಮೂಲು ಒಂಜಿ ಸಾರಿಗೆ ಸಂಸ್ಥೆಯಲ್ಲಿ ಕೆಲಸ ಮಂತು ನಿಂತದೆ ಅರ್ನ ಕೊನೆಗಳಿಗೆ ಸರ್ಕಾರಿ ಒಂಜಿ ಉದ್ಯೋಗ ಸಿಕ್ಕಿದೆ ಬೆಂಗಳೂರು ನೆಲೆಸಿರಿ ಅಲ್ಪ ಸ್ವಂತ ಇಲ್ಲಿ ಕಟ್ಟಿದೆ ಮತ್ತ ಅಲ್ಪ ಜೀವನದ ತೊಂದರೆ ಅಂಚೆನೆ ಸ್ಟೇಟ್ ಅಫೆಕ್ಸ್ ಬ್ಯಾಂಕ್ ಬೆಂಗಳೂರು ಮ್ಯಾನೇಜರ್ ಆದ ಕರಿನ ಏಪ್ರಿಲ್ 30 ನಿವೃತ್ತಿ ಹೊಂದುದು ಇನ್ನಿತ ನಮ್ಮ ಕಾರ್ಯಕ್ರಮಗೂ ಅಧ್ಯಕ್ಷ ಸ್ಥಾನನು ವಹಿಸರೆ ಬೈದರೆ ಅರೆಗೆ ನಮ್ಮ ಬಿಲ್ಲವ ಸೇವಾ ಸಮಾಜ ಕೊಲ್ಯ ಸೋಮೇಶ್ವರ ಅಂಜನೆ ನಮ್ಮ ಮಹಿಳಾ ಮಂಡಲ ಅಂಜನೆ ಯುವ ವಾಹಿನಿ ಘಟಕದ ಪರವಾದ ಹಾರ್ದಿಕವಾದ ಸ್ವಾಗತ ಬಂಧುಗಳೇ. ಅವು ಏನೇಗೆ ಅವಶ್ಯಕತೆ ಉಂಡ ಅತಿ ಬಡವರಾದ ಕಲ್ಪನೆ ಮಸ್ತಿ ಕಷ್ಟ ಇತ್ತನಗಲಿ ಮಾತ್ರ ತೂದು ಈ ಪುಸ್ತಕ ವಿತರಣೆ ಮಲ್ತೊಂದುಲ್ಲ ಅಂಜನೆ ಐದೊಟ್ಟಿಗೆ ಮಸ್ತಿ ಕಷ್ಟ ಇತ್ತನಗಳಿಗೆ ದುಂಬುದ ವಿದ್ಯಾಭ್ಯಾಸ ಮುಂದುವರಿಸಿದ ಕಷ್ಟ ಇತ್ತನಗಳಿಗೆ ಈ ವಿದ್ಯಾರ್ಥಿ ವೇತನವಲ್ಲ ಅತಿ ಹೆಚ್ಚು ಮಾರ್ಕ್ ಪಡೆಯನಗಳಿಗೆ ಒಂಜಿ ಪುರಸ್ಕಾರ ಕಾರ್ಯಕ್ರಮ ದಿವಂತ್ ಬೈದ ಈ ಕಾರ್ಯಕ್ರಮ ನನಾತ್ ದುಂಬುಗಳ ಎಡ್ಡೆ ಅವಾರ್ಡ್ ಬಂಡದ ಬ್ರಹ್ಮರ್ಷಿ ನಾರಾಯಣ ಗುರುಕೊಂಡ ಕೇರೊಂದು ಶ್ರೀಯುತ ಭವಾನಿ ಶಂಕರ್ ಶಾಂತಿ ಮೇಲೆ ನಡಬದ್ಕೊಡ್ಬಾರ್ದಕ್ಕೆ ನಾನು PUC ಸೆಕೆಂಡ್ PUC 74 ಅಂಕ ಪಡೆದ 75% ಮಾರ್ಕ್ ಪೈಗಿನಂಚಿನ ಕುಮಾರಿ ಶ್ರುತಿ ಬಿ ಡಾಕ್ಟರ್ ಆಫ್ ಪೂರ್ಣಿಮಾ ಕೊಲ್ಯ ಮೇಲೆ ವೇದಿಕೆ ಬಂದದ ಅಭಿನಂದನೆ ಸ್ವೀಕಾರ ಮಾಡ್ಕೊಡ್ಬಾರ್ದಕ್ಕೆ ನಾನು ಇನ್ನಿತ ಆ ದಿವಸ ಬಿಲ್ಲವ ನಾರಾಯಣ ಗುರು ಸಮಾಜದ ಪ್ರಕಾರವಾದ ಪ್ರತಿ ಒಂಜಿ ವಿದ್ಯಾರ್ಥಿಗಳಿಗೆ ಸೂಚನೆ ಬಂತೊಂದು ಅಗ್ಲಿಗೆ ಸರಿಯಾಯಿನ ಬಹುಮಾನ ಅಭಿನಂದನೆ ಮಂತ್ರಂಜನ ಮಾತಾ ಪದಾಧಿಕಾರಿಗಳ ಅಧ್ಯಕ್ಷರುಗಳ ಹೃತ್ಪೂರ್ವಕ ವಂದನೆ ಮತ್ತೊಂದು ನಲ್ಲಾದ ಎಡ್ಡೆ ರೀತಿ ಕಲ್ತದ್ದು ಎಡ್ಡೆ ರೀತಿ ವಿದ್ಯಾಭ್ಯಾಸ ಪಡೆದು ಐಟು ಎಡ್ಡೆ ರೀತಿ ಅಂಕ ಪಡೆದು ಇನ್ನು ಸಮಾಜಕ್ಕೆ ಎಡ್ಡೆ ರೀತಿಯ ಕುದರಿಕೆ ಪುಂಜನ ಮಹಾಮಲ ಕೆಲಸ ವಿದ್ಯಾರ್ಥಿಗಳು ಬಂದ್ಕೊಡು ನನ್ನ ದುಬ್ಬುಗಳ ಆ ಗುರುದೇವಿಯನ್ನ ಅನುಗ್ರಹ ಸದಾ ನಿಖಲಮಿತು ಉಪ್ಪಡೆ ಬಂದು ಗುರುದೇವಿಯನ್ನ ಪ್ರಾರ್ಥನೆ ಬಂತು. ಡಾಕ್ಟರ್ ಆಫ್ DN ಜಯಶಂಕರ ಕೊಂಡಾನ
ಪ್ರಿಯ ಪ್ರಿಯ ಸೇವಾ ಸಮಾಜ ಕೊಲ್ಯದ ಈ ಒಂಜಿ ಸಂಘದ ಮುಖಾಂತರವಾದ ಮುಲ್ಪ ಈ ಬಾಗಡ್ ವಿದ್ಯಾರ್ಥಿ ನಕ್ಲೆಗ್ ಪಾರಿ ಒಂಜಿ ಉಪಕಾರಪನಂಚಿನ ಇಂಚಿನ ಕಾರ್ಯಕ್ರಮದ ಒಟ್ಟಿಗೆ ಧಾರ್ಮಿಕವೈನಂಚಿನ ಸಾಮಾಜಿಕವೈನಂಚಿನ ಕಾರ್ಯಕ್ರಮದ ಮುಖಾಂತರವಾದ ನಮ್ಮ ಸಮಾಜನ ಒಂಜಿ ಸಂಘಟಿತ ಮನ್ಪಂಚಿನ ಕೆಲಸ ಕಾರ್ಯನ ಕರಿಣ ಮಸ್ತ್ ವರ್ಷದಿಂಚ ಮುಲ್ಪಪ್ಪನಂಚಿನ ನಮ್ಮ ಸಮಾಜದ ಹಿರಿಯರ್ ನಕ್ಲು ಮಂತೊಂದು ಬೈದರಿ ಇನಿ ಐತೊಟ್ಟಿಗೆ ಉತ್ಸಾಹಿ ಯುವ ತರುಣರೆಲ್ಲ ಒಟ್ಟಿಗೆ ಸೇರಿದು ಈ ಒಂದು ಪುಣ್ಯ ಕಾರ್ಯಕ್ರಮ ಅಂತ ಪನ್ನಲ್ಲ ನಮ್ಮ ದಯಪಂಡ ದೇವೇರ್ನ ಕಾರ್ಯಕ್ರಮ ಮಾತ್ರ ಪುಣ್ಯದ ಕಾರ್ಯಕ್ರಮ ಮತ್ತೆ ಶಿಕ್ಷಣದ ಒಂದು ದಯಪಂಡ ನಮ್ಮ ನಾರಾಯಣ ಗುರುಕುಲ ಬಂತೀರಿ ಶಿಕ್ಷಣದಿಂದ ಜಾಗೃತರಾಗಿ ಶಿಕ್ಷಣ ಪನ್ಪುಣ ಅವೊಂಜಿ ಬಾರಿ ಒಂಜಿ ಶಿಕ್ಷಣ ನಮ್ಮ ಬುಕ್ಕರಿಯ ಕೊರ್ಪುಂಡ ಅವು ಬಾರಿ ಮಲ್ಲ ಒಂಜಿ ದೇವರನ ಕಾರ್ಯ ಅಂತ ಪನ್ನಲಿ ಅಂಚಿನ ಒಂಜಿ ಕಾರ್ಯನ ಮಂತೊಂದು ಬರೋದಪ್ಪನಂಚಿನ ಬಿಲ್ಲವ ಸೇವಾ ಸಮಾಜದ ಈ ಕಾರ್ಯಕ್ರಮ ಬಾರಿ ಒಂಜಿ ಶ್ಲಾಘನೆ ಅಂತ ಪಂಡ್ರೆ ಯಾನ ಈ ಸಂದರ್ಭದ ಇಚ್ಛೆ ಪಡೋದಿಲ್ಲ ಬಿಲ್ಲವ ಸೇವಾ ಸಮಾಜದ ಮಾತ ಬಂದ ನಕ್ಲೆಗ್ಲ ಯಾನ ಅಭಿನಂದನೆ ಪಡೋದಿಲ್ಲ ಇನಿ ಮುಲ್ಪ ಬೆತೆ ಬೇತೆ ನಮ್ಮ SLC ಹಿಡಿದು ಬತ್ತಿನ PUC ಅಂಚನೆ ಇಂಜಿನಿಯರಿಂಗ್ ಮಾತ ವಿದ್ಯಾರ್ಥಿ ನಕ್ಲೆಗ್ ನಮ್ಮ ಪ್ರತಿಭಾವಂತ ವಿದ್ಯಾರ್ಥಿ ನಕ್ಲೆಗ್ ವಿದ್ಯಾರ್ಥಿ ವೇತನದ ವಿತರಣೆ ಮಂತೇರಿ ಇನಿ ನಿಖಲ್ ನಮ್ಮ ಈ ಒಂಜಿ ಸೇವಾ ಸಮಾಜದ ಮುಖಾಂತರ ನಂಚಿ ಹೆಂಚಿನ ಒಂಜಿ ಆರ್ಥಿಕ ಸಹಕಾರ ಉಂಡ ಐತ ಮುಖಾಂತರವಾದ ಶಿಕ್ಷಣ ನಮ್ಮ ಪಡೆದ ಬೊಕ್ಕ ಪಿದೈ ಪೋಯ್ದ ಬೊಕ್ಕ ನಮ್ಮೊಂಜಿ ಸಮಾಜಡ್ ವಿದ್ಯಾ ದೆತುನ್ ಬೊಕ್ಕ ಒವೇ ಒಂಜಿ ಉದ್ಯೋಗ ಸೇರೋದು ನಂಚಿನ ಸಂದರ್ಭ ಇಲ್ಲ ನಮಕ್ ಆ ರೀತಿದ ಒಂಜಿ ಸಹಕಾರ ಇಂಚಿನ ಒಂಜಿ ಸಂಸ್ಥೆದ ಮುಖಾಂತರ ಮಂತದೇರ ಆಯ್ದು ಬೊಕ್ಕ ನಮ್ಮ ಒಂಜಾತ ಜನಕ್ಲೆಗ್ಲ ಅಂಚಿನ ಒಂಜಿ ಸಹಕಾರ ಆರ್ಥಿಕವಾಗಿ ಅಂಚಿನ ಹಿಂದುಳಿದೊಳ್ಳೆ ಅಕ್ಲೆ ಸಹಕಾರ ಕೊರ್ಪಂಚಿನ ಕೆಲಸ ನಮಲ ಮಂತೊಂದು ಬರೋಡು ಐತ ಒಂಜಿ ಅಂಚಿನ ಒಂಜಿ ಮಲ್ಲ ಮನಸ್ಸು ನಿಕ್ಕಲ ದಿವೊಂದು ಬರೋಡು ಪನ್ಪನ ಪಾತ್ರ ಈ ಸಂದರ್ಭ ಪಣೊಂದಿಲ್ಲ ಆಯ್ತು ಒಟ್ಟಿಗೆನೆ ಇನಿ ವಿದ್ಯಾರ್ಥಿ ನಕಲ್ ಮೂಲ ಹೆಚ್ಚಿನ ಸಂಖ್ಯೆ ಉಳ್ಳ್ಯರು ಮಾತೆಲ್ಲ ನಿಖಲ್ ಪೋಪನಂಚಿನ ಶಾಲೆ ಆದಪ್ಪು ಕಾಲೇಜ್ ಆದಪ್ಪು ನಿಕ್ ವಿದ್ಯಾರ್ಜನೆಗೋಸ್ಕರ ನಮ್ಮ ಪೋಪ ಆ ಸಂದರ್ಭ ಬಾರಿ ಒಂಜಿ ಮಲ್ಲ ಪ್ರಮುಖ ಘಟ್ಟ ನಿಖಲ್ ಉಪ್ಪುನಂಚಿನ ಸಂದರ್ಭ ದಯಪಂಡ ಈ ಒಂಜಿ ವಿದ್ಯೆ ದೆತ್ತನಂಚಿನ ನಮ್ಮ ಈ ಒಂಜಿ ಏಜ್ ಉಂಡು ಅವು ಆ ಸಂದರ್ಭ ಬೇತೆ ಬೇತೆ ರೀತಿಯ ನಮಗೆ ಆಲೋಚನೆ ಬರ್ಪು ಐಕ ಒಯ್ಕಲ ನಮ್ಮ ಆಮಿಷ ಅತನ ಒವೇ ಪ್ರಲೋಭಗೆ ನಮ್ಮ ಐಕ್ ತಿಕ್ಕಲ್ದು ಬೂರಂದೆ ಕೇವಲ ಒಂಜಿ ವಿದ್ಯೆದ ಬಗ್ಗೆ ನಮ್ಮ ಆಲೋಚನೆ ಉಂಟುನಂಚಿನ ನಮ್ಮ ಕೆಲಸ ಮನ್ಪೊಡಪ್ಪು ಒಂಜಿ ಶಾಲೆಡ್ ಒಂಜಿ ಕಾಲೇಜ್ ಶಾಲೆ ಸುರಾದುಪ್ಪುನು ಹೊಸತಾದ ಶಾಲೆ ಸುರಾದುಪ್ಪುನಂಚಿನ ಸಂದರ್ಭ ಅಲ್ಪದ ವಿದ್ಯಾರ್ಥಿ ನಕ್ಲಿನ ಮಾತಿರಲ್ನ ಸ್ವಾಗತ ಮನ್ಪುನಂಚಿನ ಒಂಜಿ ಕಾರ್ಯಕ್ರಮ ಮಾತ ವಿದ್ಯಾರ್ಥಿ ನಕ್ಲ ಇಂಚಿನ ಒಂಜಿ ಹಾಲಡ್ ಸೇರ್ಪದ ಅಲ್ಪದ ಶಾಲೆದ ಪ್ರಾಂಶುಪಾಲರು ಆ ವಿದ್ಯಾರ್ಥಿ ನಕ್ಲಿಗೆ ಸ್ವಾಗತ ಮನ್ಪೇರಿಗೆ ಆ ಸಂದರ್ಭದ ಒಂಜಿ ಕತೆ ಬನ್ಪೇರು ಜೋಕ್ಲೆ ಒಂಜಿ ಊರುಡೂರಿ ರಾಜೆ ಇತ್ತೆಗೆ ಆ ರಾಜೆ ಒಂಜಿ ಯಾಗನ ಮನ್ಪೇರು ಬಿದಡುವಿಗೆ ಯಾಗ ಮನ್ಪೊಡಂಡ ಆಗ ಒಂಜಿ ಬಾರಿ ಒಂಜಿ ವಿಶೇಷವಾಯಿನಂಚಿನ ಹಣ್ಣು ಆ ಯಾಗಗೆ ಅಗತ್ಯವಾದ ಬೊಡುಪು ಅವು ಕಾಡುಡುಪ್ಪುನಂಚಿನ ಒಂಜಿ ಋಷಿನ ಆಶ್ರಮದ ಒಂಜಿ ಮರಟುಪ್ಪುನು ರಾಜೆ ತನ್ನ ಸೈನಿಕರ ನಕ್ಲೇನು ಒಟ್ಟಿಗೆ ಲೆತ್ತೊಂದು ಪೋದು ಆ ಕಾಡದ ಋಷಿನ ಆಶ್ರಮಕ್ಕೆ ಪೋಪೆ ಆಶ್ರಮ ಪೋನಾಗ ಅಲ್ಪ ಪೋದು ಋಷಿಗೆ ಆದರವಾದ ನಮಸ್ಕಾರ ಮಂತದು ಋಷಿಡ ತನ್ನ ವಿಚಾರನ ಪ್ರಪಂಪೆ ಯಾಗ ಏನು ಮನ್ಪೇರೆ ಪಿದಾಡ್ದೆ ಈ ಯಾಗಗೊಂಜಿ ವಿಶೇಷವೇನೆಂಚಿನ ಒಂಜಿ ಹಣ್ಣದ ಅವಶ್ಯಕತೆ ಉಂಡು ಆ ಹಣ್ಣು ಇರ್ನ ಆಶ್ರಮದ ಉಪ್ಪುನಂಚಿನ ದೈಟ್ ಮಾತ್ರ ತಿಕ್ಕೊಂಡೊಂದು ಎಂಕ ವಿಚಾರ ತೆರೆದು ಬರ್ತೇನೆ ಐಕೋಸ್ಕರ ನೀಡೆ ಬರ್ತೇನೆ ಋಷಿಗಳ ಬಾರಿ ಖುಷಿ ಅಪ್ಪನ ದಯಪಂಡ ಸಾಕ್ಷಾತ್ ಆ ಒಂಜಿ ದೇಶದ ರಾಜನೇ ತನ್ನ ಆಶ್ರಮ ಬತ್ತದ ಉಪ್ಪುನಂಚಿನ ಸಂದರ್ಭ ಆ ರಾಜಗೆ ಬಾರಿ ಒಂಜಿ ಆಧಾರಪೂರ್ವಕವಾದ ಸತ್ಕಾರ ಮನ್ಪೆ ಆಯ್ತು ಒಟ್ಟಿಗೆನೆ ರಾಜಗೆ ಬೋಡಪ್ಪನಂಚಿನ ಒಂಜಿ ಸತ್ಕಾರ ಮನ್ಪುನಂಚಿನ ಸಂದರ್ಭ ರಾಜೆ ಆ ಆಶ್ರಮ ನಂಚೂರು ಗಮನದಿದ್ದ ತೂಪಿಗೆ ಆ ಆಶ್ರಮಡು ಎಡೆಡ್ಡೆ ಪೆತ್ತಲುಪ್ಪುಂಡು ಎಡೆಡ್ಡೆ ಪೇರುಕೊಪ್ಪುನಂಚಿನ ಪೆತ್ತಲುಪ್ಪುಣಿಗೆ ಆಯ್ತೊಟ್ಟಿಗೆ ಬಾರಿ ಎಡೆಡ್ಡೆವೆನಂಚಿನ ಬೆಲೆಬಾಳುಪ್ಪುನಂಚಿನ ವಸ್ತುಲು ಪುರ ಅಲ್ಪಪ್ಪು ಒಟ್ಟಿಗೆ ಆ ಋಷಿನ ಮದಿಮೆ ಅವನಿಪ್ಪುನಂಚಿನ ಒಂಜಿ ಮಗಲ್ಲ ಬಾರಿ ಪೊರ್ಲದ ಮಗಲ್ಲ ಉಲುಪ್ಪಲ್ಗೆ ರಾಜಗೆ ಅಂದಿನ ಮಾತ ತೂದ ಅಪ್ಪನಿಗೆ ಇಂಚಿನ ಒಂಜಿ ವಸ್ತುಲು ಇಂಚಿನ ಪೆತ್ತ ಅತ್ತನ ಇಂಚಿನ ಒಂಜಿ ಇಂದು ಮುಲ್ಪೊಪ್ಪೆರವಲ್ಲಿ ಮುಲ್ಪೊಪ್ಪುನ ಅತ್ತೊಂದು ಮಾತ ಎನ್ನ ಅರಮನೆ ಡುಪ್ಪು
ಈ ಕಾಡೆಡುಪ್ಪುನಂಚಿನ ಋಷಿಗೆ ನೆತ್ತ ಅವಶ್ಯಕತೆ ದಾದುಂಡು ಪಂಡದು ಅಲ್ಪ ಉಪ್ಪುನಂಚಿನ ಮಾತ ಆ ಒಂಜಿ ಪೆತ್ತಲುಪ್ಪು ಕಂಜಿಲುಪ್ಪು ಆ ಬೆಳೆಬಾಳಂಚಿನ ವಸ್ತು ದಾದೊಂಡ ಅವೇನು ಐತೊಟ್ಟಿಗೆ ಋಷಿನ ಮಗಲೆಲ್ಲ ಒತ್ತಾಯಪೂರ್ವಕವಾದ ಮದಿಮೆಯಾದ ಮಾತೆಲ್ಲ ಅರಮನೆ ಕೊನಬೇಕು ಋಷಿಗೆ ಭಾರಿ ಬೇಜಾರಾಪುಂಡು ಋಷಿಗೆ ಬೇಜಾರಾಗಲ ಒಂಚೂರು ಪೊರ್ತದ ಪಕ್ಕ ಸಾವರಿಸಿದ ಋಷಿ ತೂಪೆಗೆ ರಾಜೆ ಮಾತೆಲ್ಲ ಪತ್ತೊಂದು ಬತ್ತಿ ಮಾತೆತ್ತಿನ ಮಾತೆ ಪತ್ತೊಂದು ಬತ್ತೆ ಆಂಡ ಆಗ ಬೋಡಾದುಪ್ಪುನಂಚಿನ ಆ ಒಂಜಿ ವಿಶೇಷವೈನಂಚಿನ ಹಣ್ಣನ್ನು ಮಾತ್ರ ಪತ್ತೊಂದು ಬತ್ತಿಸಿ ಆ ಹಣ್ಣನ್ನು ಪತ್ತೊಂದೇ ಬತ್ತಿಸಿ ಇಂದ ಪಕ್ಕ ಆ ಪ್ರಿನ್ಸಿಪಾಲ್ ಆ ಒಂದು ಕಥೆನ ಉಂತಾದ ಆ ಜೋಕುಳ ಮಾತ ಕೇಣಿರಿಗೆ ನೆಟ್ ರಾಜಮಂತ್ರಿನಂಚಿನ ಆ ವಿಚಾರ ನಿಕ್ಲಿಗೆ ಮಾತ ದಾದ ನಿಕ್ಲ ಅಭಿಪ್ರಾಯ ಕೇಳಿರಿ ಒಂಜೊಂಜಿ ಸ್ಟೂಡೆಂಟ್ ನಕ್ಲು ಒಂಜೊಂಜಿ ವಿಚಾರ ಪಂಪಿ ರಾಜೆ ಅಯೋಗ್ಯ ರಾಜೆ ಆಗ ಬೋಡಪ್ಪುನಂಚಿನ ಇಂಚಿನ ವಸ್ತುಂಡ ಅವೇನು ಬಿಡುದ ಬೊಕೊಂಜಿನ ಪತ್ತೊಂದು ಪೋಯಿ ಎಂದು ಪನ್ಪೆಗೆ ಆ ರಾಜೆ ಮಸ್ತ್ ತಪ್ಪು ಅಂತ ಎಂದು ಪನ್ಪೆಗೆ ಇಂಚ ಬೆತೆ ಬೇತೆ ಕಾರಣ ಕೊರ್ಬೇಕು ಆ ಸಂದರ್ಭಡ್ ಆ ಪ್ರಿನ್ಸಿಪಲ್ ಜೋಕ್ಲಿನ ಉದ್ದೇಶಿಸಿ ಪನ್ಪೆರಿಗೆ ಆ ರಾಜನಿಂಚಿನ ಕತೆ ಉಂಡ ಆ ಕತೆ ಐಟುಪ್ಪುನಂಚಿನ ಅಭಿಪ್ರಾಯ ನಿಕ್ಲು ಕೊರಿಯಾರ ಅವು ನಿಖಿಲ್ ಮಾತಾಯರ ಬಲ್ಲಿ ಅಂತ ನಿಖಿಲ್ ಮಾತೆಲ್ಲ ಇಡೆ ಬೈದಿಂದ ಪಂಡ ವಿದ್ಯಾರ್ಹತೆಗೋಸ್ಕರ ನಿಖಿಲ್ ಇಡೆ ಬೈದಾರೆ ಈ ಶಾಲೆಗೆ ಈ ಕಾಲೇಜಿಗೆ ಜ್ಞಾನಂದೆ ತೊಂದರೆಗೋಸ್ಕರ ನಿಖಿಲ್ ಮಾತ ಬೈದಾರೆ ಈ ಸಂದರ್ಭಡ್ ಕೇವಲ ಆ ಒಂಜಿ ವಿದ್ಯೆದ ಬಗ್ಗೆ ಮಾತ್ರ ನಿಖಿಲ್ ಗಮನದ ನೋಡು ಆಯ್ತೊಟ್ಟಿಗೆ ಬೆತೆ ಬೇತೆ ವಿಚಾರ ಉಪ್ಪು ಇನಿ ಆಯ್ತೊಟ್ಟಿಗೆ ನಮ್ಮ ಶಾಲೆ ಪೋರ್ದುಪ್ಪುನಂಚಿನ ಸಂದರ್ಭಡ್ ಬೊರ್ಚಾಂದಿನಂಚಿನ ಗುಣನುಲ್ಲ ಬೊರ್ಚಾಂದಿನಂಚಿನ ವಿಚಾರನುಲ್ಲ ಅವೇಕ್ ಬಗ್ಗೆ ನಮ್ಮ ಆಲೋಚನೆ ಮನ್ಪಂದೆ ಅವೇನು ಮನ್ಪಂದೆ ಕೇವಲ ಒಂಜಿ ವಿದ್ಯೆಗೆ ಮಾತ್ರ ನಮಕ್ ಮುಖ್ಯ ಐಕೋಸ್ಕರ ನಮ್ಮ ಈ ಶಾಲೆಗೆ ಬೈದ ಪನ್ಪಂಚಿನ ವಿಚಾರನು ಮಾತ್ರ ನಿಖಿಲ್ ಮನಸ್ಸಿಡ್ದಿ ಒಂದು ದುಂಬುದ ದಿನಟ್ ಒಂಜಿ ಎಡ್ಡೆ ಪ್ರಜಾದ ನಿಖಿಲ್ ಸಮಾಜಕ್ಕೆ ತಿಕ್ಕೋಡು ಪನ್ಪಂಚಿನ ವಿಚಾರನು ಅಕ್ಲು ಜೋಕ್ಲೈ ಪನ್ಪೇರು ಆಂಡ ಇನ್ನಿ ನೆಕ್ ತದ್ವಿರುದ್ಧವಾದ ಪಂಡ ಇನ್ನಿ ಶಾಲೆ ಪೋಪುನ ಇಲ್ಲ ಜೋಕ್ಲೆ ನಕ ಇಟ್ಲ ಇನ್ನಿ ಮೊಬೈಲ್ ನಮಕ್ ಕೊರದು ಶಾಲೆ ಕಡಪು ಅತಿನಡ ಜೋಕ್ಲೆಗೆ ಟಿವಿ ಅತಿನಡ ಇಂಚಿನ ಒಂಜಿ ಪಾಶ್ಚಾತ್ಯವೈನಂಚಿನ ಸಂಸ್ಕೃತಿ ಮುಖಾಂತರವಾದ ಬೆತೆ ಬೆತೆ ವಿಚಾರಗಳು ನಮ್ಮ ಜೋಕ್ಲನ ತರೆಕ್ಕೆ ಪಾಡ್ಪುನಂಚಿನ ಕೆಲಸ ಮಂತದಲ್ಲ ಮುಲ್ಪಪ್ಪುನಂಚಿನ ಮಲ್ಲ ಸಂಖ್ಯೆ ನಮ್ಮ ಇಲ್ಲದಕ್ಕಲ ಜೋಕ್ಲನ ಅಪ್ಪನಕ್ಕಲು ಒಳ್ಳೆರು ಜೋಕ್ಲೆಗೆ ಎಲ್ಲೆಡೆ ಓ ಸರಿ ಓ ತಪ್ಪು ಪನ್ಪುನಂಚಿನ ವಿಚಾರನ ನಮ್ಮ ಸರಿಯಾದ ತೆರಿಪಾವಡು ಏರ್ ಒಂಜಿ ನಮ್ಮ ಈ ದೇಶ ಉಪ್ಪುನಂಚಿನ ಮಹಾನ್ ಪುರುಷರು ಇರಲಿರ ಸತ್ಪ್ರಜರಲ್ಲಿ ಇರಲಿರ ಮಹಾನ್ ದಾರ್ಶನಿಕರು ಇರಲಿರ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲನ ವಿಚಾರಲಾದಪ್ಪು ಕೋಟಿ ಚೆನ್ನೈರ್ನ ವಿಚಾರದಪ್ಪು ಇಂಚಿನ ಎಡ್ಡೆ ಮಹಾನ್ ವ್ಯಕ್ತಿ ನಕ್ಲನ ಎಡ್ಡೆ ಸತ್ಪ್ರಜ ನಕ್ಲ ವಿಚಾರನ ಎಲ್ಲ ಜೋಕ್ಲೆಗೆ ನಮ್ಮ ತೆರಿಪಾವನಂಚಿನ ಕೆಲಸ ನಮ್ಮ ಮನ್ಪೊಡು ಈ ಸಂದರ್ಭಡ್ ಬ್ರಹ್ಮಶ್ರೀ ನಾರಾಯಣ ಗುರು ಸೇವಾ ಸಂಘ ಬಿಲ್ಲವ ಸಮಾಜ ಸಂಘ ಏನ ಆತ್ಮೀಯ ಮಿತ್ರನಂಚಿನ ಈಶ್ವರ್ ಕಣ್ಣು ತೊಟ್ಟ ಅರ ಏನಾನ ಈ ಒಂಜಿ ಸಮಾರಂಭಕ್ಕೆ ಭಿನ್ನರಾದಲೆ ತಂದರೆ ಖಂಡಿತವಾದಲ ಯಾನ್ ಈ ಒಂಜಿ ಸಮಾರಂಭಕ್ಕೆ ಭಿನ್ನ ಆಗ್ತದೆ ಪಂಡ ಯಾನೊಂಜಿ ನಮ್ಮ ಸಮಾಜದ ಮಿತ್ತ ಮಲ್ಲ ಎಡ್ಡ ರೀತಿದ ಒಂಜಿ ಅಭಿಮಾನ ಅಂದಿ ಎಂದು ಬೈದಿನಂಚಿನೆ ನಮ್ಮ ಸಮಾಜ ಬಾರಿ ಒಂಜಿ ಕೆಳ ಹಂತಡುಪುನಂಚಿನ ಸಮಾಜ ಆದಿತ್ಯನ ದುಂಬು ಅವೇನು ಶಿಕ್ಷಣದ ಒಂಜಿ ಕ್ರಾಂತಿದ ಮುಖಾಂತರವಾದ ಸಂಘಟನೆದ ಒಂಜಿ ಬಲತ ಮುಖಾಂತರವಾದ ಈತು ಮಲ್ಲ ಮಟ್ಟಿಗೆ ದೆರ್ಪುನಂಚಿನ ಕೆಲಸ ಮಂತಿನಂಚಿನ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲಿನ ಪ್ರತಿಯೊಂದು ಸಂದರ್ಭಗಳ ನಮ್ಮ ನೆನಪು ಮನ್ಪಂಚಿನ ಕೆಲಸ ನಮ್ಮ ಮನ್ಪೊಡು ಇನಿ ಮಸ್ತ್ ಜನ ನಮ್ಮ ಬಿಲ್ಲವ ಸಮಾಜದ ಕ್ಲಿಲ್ಲಾಡ್ಲ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಫೋಟೋ ಇಚ್ಚಿ ಅದನ್ನ ಭಾವಚಿತ್ರ ಇಚ್ಚಿ ದಯಪಂಡ ನಮ್ಮ ಮರೆತು ಬಿಡ್ತಾ ಒಂಜಿ ವಿಚಾರ ನಿಕ್ಲೆ ಪಂಡ ನಾನು ಇಚ್ಛೆ ಪಡೋದಿಲ್ಲ ಮಂಡ್ಯ ಜಿಲ್ಲೆಡ್ ಅಲ್ಪ ಪ್ರತಿಯೊರೇನು ಇಲ್ಲಡ್ಲ ನಮ್ಮ ಮೈಸೂರದ ಅರಸರನ್ನ ಬಕ್ಕ ವಿಶ್ವೇಶ್ವರನ ಫೋಟೋ ಹಾಕ್ಲಿ ಇಲ್ಲಡು ದೇವರ ಲೆಕ್ಕನಗಳು ಪೂಜೆ ಅನ್ಪೇರು ದಯಪಂಡ ಆ ಒಂಜಿ ಮಂಡ್ಯ ಜಿಲ್ಲೆಗೆ ಕೃಷಿಗೆ ಬಡಪನಂಚಿನ ನೀರು ಅತ್ತಿನ ಜನಕ್ಲೆ ಪರ್ರೆ ಬೋಪನಂಚಿನ ನೀರನ್ನು ಕೊರ್ನಂಚಿನ ಆ ಒಂಜಿ ಮೈಸೂರದ ಅರಸರ ಬಕ್ಕ ವಿಶ್ವೇಶ್ವರನ ಫೋಟೋ ನಕ್ಲು ಇತ್ತಲದಿದಕ್ಲು ದೇವರ ಲೆಕ್ಕಲು ಪೂಜೆ ಅನ್ಪೇರು ಅವೇ ಲೆಕ್ಕನೆ ಪೂಜೆ ಮನ್ಪಂಚಿನ ನಮ್ಮ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆ ಫೋಟೋಲ್ನ ನಮ್ಮ ಪ್ರತಿಯೊರಲ್ಲ ಇಲ್ಲದಿದ್ದು ನಮ್ಮ ಪೂಜೆ ಅನ್ಪಡು ದಯಪಂಡ ಒಂಜಿ ಸಂದರ್ಭಡ್ ದೇವಸ್ಥಾನದ ಉಲೆಯಲ್ಲ ಪೋರಾವಂಚಿನ ಸಮಾಜ ನಮ್ಮ ದೇವಸ್ಥಾನದ ಉಲೈ ಪೋರ ನಿಜ ನೀ ಎಲ್ಲಿ ಜೋಕ್ಲೆಗೆಂದು ಪಂಡ ಆಶ್ಚರ್ಯವು ಅಂಚಿನ ಒಂಜಿ ಸಂದರ್ಭಡ್ ಪುನಂಚಿನ ಶೋಷಿತವೈನಂಚಿನ ಅಸ್ಪೃಶ್ಯವೈನಂಚಿನ ನಮ್ಮ ಸಮಾಜ ಇನಿ ಈತು ಮಲ್ಲ ಮಟ್ಟಡು ನಮ್ಮ ಬೆಳೆದು ಬೈದಿನ ಇನಿ ಮಲ್ಲ ಸಂಖ್ಯೆ ನಮ್ಮ ಮೂಲ ಇಂಜಿನಿಯರಿಂಗ್ ಕಲ್ಪನಂಚಿನ ಜೋಕ್ಲೆಗೆ ಮೂಲ ವಿದ್ಯಾರ್ಥಿ ವೇತನ ಕೊರಿಯ ಭಾರಿ ಖುಷಿ ಆಪು ಈತ ಮಲ್ಲ ಸಂಖ್ಯೆ ನಮ್ಮ ಸಮಾಜ ಬೆಳೆದು ಬೈದನ ಬಂಡ ಐಕ್ ನಿಜವಾದ ನಾರಾಯಣ ಗುರುಕುಲು ಪ್ರಮುಖವೈನಂಚಿನ ಕಾರಣ ಐದು ಬೊಕ್ಕ ನಮ್ಮ ಎತ್ತೋ ಬಿಲ್ಲವ ಸಮಾಜದ ಹಿರಿಯರ ನಕಲು ಕೊರ್ನಂಚಿನ ಆ ಒಂಜಿ ನಮಕ್ ಸಂಘಟನೆಗೆ ನಮಗ್ ಕೊರ್ನಂಚಿನ ಆ ಶಕ್ತಿ ಮುಖಾಂತರವಾದ ನಮ್ಮ ಸಮಾಜ ಈತ ಮಲ್ಲ ಸಂಖ್ಯೆ ಬೆಳೆದು ಬೈದನ್ರಿ ಈ ಒಂಜಿ ಶಕ್ತಿನ ನನ್ನ ಉಪ್ಪುನಂಚಿನ ನಮ್ಮ ಮಾತ ಸಮಾಜದ ಬಂಧು ನಕ್ಲೆಗೆ ನಮ್ಮ ನಮ್ಮ ಸಮಾಜದ ಆರ್ಥಿಕವಾದ ಬಹಳ ಒಂಜಿ ಕಡುವಾದ ಬಡತನ ಉಪ್ಪುನಂಚಿನ ನಕ್ಲೆಗೆ ಸಹಕಾರ ಮನ್ಪಂಚಿನ ಕೆಲಸ ನಮ್ಮ ಮನ್ಪೊಡು ಕೇವಲ ಒಂಜಿ ನಮ್ಮ ಇನ್ನು ಸಮಾಜ
ಬಿಲ್ಲವ ಸಮಾಜದ ಮುಖಾಂತರವಾದ ಈತ ಮಲ್ಲ ಮಟ್ಟದ ಕೆಲಸ ಮನ್ಪರ ತೀರ್ನ ನಮ್ಮ ವ್ಯಕ್ತಿಗತವಾಡ್ಲ ನಮ್ಮ ದಾಪನಂಚಿನ ಏತ್ ಇಂಚಿನ ಸಹಕಾರ ಉಂಡ ಅಯ್ಯನ್ ಕೊರ್ರೆ ನಮ್ಮ ಮಾತೆಲ್ಲ ಪ್ರಯತ್ನ ಬರ್ಕ ಇನಿ ಮುಲ್ಪ ಪುಸ್ತಕ ವಿತರಣೆದ ಮುಖಾಂತರವಾದ ಉಪ್ಪು ಅಥವಾ ವಿದ್ಯಾರ್ಥಿ ವೇತನದ ಮುಖಾಂತರವಾದ ನಿಖಲ್ನ ಎಜುಕೇಷನ್ಗೋಸ್ಕರ ಒಂಜಿ ಕೊರ್ನೆಂಚಿನ ಸಹಕಾರನ ನಿಖಲ್ ಪ್ರತಿಯೊಂದು ಸಂದರ್ಭ ನೆನಪು ದಿವೊಂದು ಮಲ್ಲ ದುಂಬು ಬನ್ಪುನಂಚಿನ ನನ್ನ ಭವಿಷ್ಯಡ್ ನಿಖಲ್ ಬಾರಿ ಮಲ್ಲ ಆದ ಜನ ಅದು ಬೆಳೆದು ಬರ್ಪುನಗ ಈ ಸಮಾಜ ಕೊರ್ತಿನಂಚಿನ ಈ ಸಂಘ ಕೊರ್ತಿನಂಚಿನ ಇಂಚಿನ ಒಂಜಿ ನಿಖಲ್ ಎಲ್ಲಿ ಅದಪ್ಪು ಅತ ನಮ್ಮ ಎಲ್ಲ ರೀತಿಯ ಅದಪ್ಪು ಅವೇನು ನೆನಪು ಮಂತದ ನಮ್ಮ ಸಮಾಜಮುಖಿ ನೆಂಚಿನ ಕೆಲಸ ಮನ್ಪುಗ ಸಹಾಯ ಮಲ್ಪುರ ಮೂಲಕ ಸಮಾಜದ ಋಣನು ಸಂದರ್ಭ ಮಲ್ಪೋಡು ಪಂಡದು ಲೆಪ್ಪಗೋರ್ ನಂಚಿನ ಶ್ರೀಯುತ ಜೀವನ್ ಕುಮಾರ್ ರೆಗೆ ಸೊಲ್ಮೆಲು ಜೋಕುಲು ಎಡೆಡ್ ರ್ಯಾಂಕ್ ದೆತೊಂದೆರ್ ಡಿಸ್ಟಿಂಕ್ಷನ್ ಫಸ್ಟ್ ಕ್ಲಾಸ್ ಮಾರ್ಕ್ಸ್ ದೆತೊಂದೆರ್ ಮಸ್ತ್ ಖುಷಿ ಆಂಡ್ ನನ್ನಲ್ಲ ನಿಕುಲು ಕಲ್ತದು ಒಂಜಿ ನಮ್ಮ ಸಮಾಜಗ ಎಡ್ಡೆ ವ್ಯಕ್ತಿಯಾದ ಮೂಡುದು ಬಲೆ ಪಂಡು ನಿಕ್ಲೆನೆ ಅನ್ಕೇನೊಂದು ಅಂಚೆನೆ ಮಲ್ಲ ಅಪ್ಪೆಮ್ಮನ ಕುಲ್ಲ ಬೈದರ್ ನಮ್ಮ ಜೋಕುಲೆಗ್ ನಮ್ಮ ಇಲ್ಲಡ್ ಅಕ್ಲೆಗೆ ಎಡ್ಡೆ ಸಂಸ್ಕೃತಿನ ಕಲ್ಪವಾಗ ದಯಪಂಡನ ಇತ್ತದ ಸಮಾಜಡ್ ತೂನಗ ನಮ್ಮ ಓಲ್ ತೂಂಡಲ ನಮ್ಮ ಬಿಲ್ಲವ ಸಮಾಜದ ಕುಲೆ ಜೋಕುಲು ಇಲ್ಲ ಪೂರೆಲ್ಲ ಪನ್ಪೇರ್ ಅಂಚಾದ ಪುನಗ ನಮ್ಮ ಜೋಕುಲೆಗೆ ನಮ್ಮ ಇತ್ತೇರ್ದೇ ಅಕ್ಲೆಗೆ ನಮ್ಮ ಸಂಸ್ಕೃತಿನ ಪೂರ ಕಲ್ಪ ಒಂದು ಬರೋಡು ದಯಪಂಡ ಜೋಕುಲ ಕೈಟ್ ಮೊಬೈಲ್ ಕೊರೋಚಿ ದಯಪಂಡ ಹಾಳಾಪೇರು ಜಾಸ್ತಿ ಜೋಕುಲೆಗೆ ಬೋಡಾಪಿನಂಚಿನ ಮಾತ್ರ ನಿನ್ ಕೊರ್ಲೆ ದಯಪಂಡ ಜೋಕುಲ್ಲೆಗ್ಲ ಪನ್ಪ ಇನಿ ನಿಕುಲು ಇನಿ ಕಲ್ತದ ನನ್ನ ನಿಕುಲು ಉದ್ಯೋಗದ ತೋನ್ವಾರು ಉದ್ಯೋಗದ ತೊಂದು ಬೈಕ ಅಪ್ಪೆಮ್ಮನ ಮರ ಪೆರೆ ಬಲ್ಲಿ ದಯಪಂಡ ಅಪ್ಪೆಮ್ಮ ನಕುಲು ನಮ್ಮನೆ ಏತ್ ಭಂಗ ಬತ್ತದ ನಮಗ ವಿದ್ಯೆ ಕೊರ್ಪೇರು ಖಂಡಿತವಾದ ಯಾಲ್ನ ಪನ್ಪೆ ಏನ್ ಮಸ್ತ್ ಬಡ ಪತ್ತಡು ಬೈದಿನಿ ಎನ್ನ ಅಪ್ಪೆ ಬೀಡಿ ಕಟ್ಟುನು ಎಂಕ ಅಮ್ಮೆ ರಿಜ್ಜಿರ್ ಆಂಡೆ ಎನ್ನ ತಮ್ಮಲೆ ತಾಂಕೀರ್ ಇನಿಕ್ಲ ಯಾನು ಒಂಜಿ 10 ಜನ ಇಂಕ್ ಸಹಕಾರ ಕೊರ್ದು ಯಾನು ಮಿತ್ತು ಬೈದಿನಿ ಖಂಡಿತವಾದ್ಲ ಪನ್ಪೆ ಯಾನು ಇನಿ ಯಾನು ಒಂಜಿ ಉತ್ತಮವಾದ ವ್ಯಕ್ತಿಯಾದ ಉಲ್ಲೆ ಪಂಡ ನಿಖಲ್ನ 10 ಜನದ ಆಶೀರ್ವಾದ ದೇವರನ ಅನುಗ್ರಹ ಯಾನು ಒಂಜಿ ನಮ್ಮ ಸಮಾಜದ ಒಂಜಿ ಕ್ರೀಡಾಪಟುವಾದ ಉಲ್ಲೆ ಅಂಚಾದು ಕುಪ್ಪಲಾಗ ಎಂಕೊಂಜಿ ಎಲ್ಲಿಯ ಒಂದು ಉದ್ಯೋಗ ತಿಕ್ಕಂಡು ಎಂಕಲ 10 ಜನಕ್ಕೆ ಸಹಕಾರ ಮಲ್ಪೋಡು ಪನ್ಪಿನ ಎನ್ನ ಒಂಜಿ ಆಸೆ ಅಂಚೆನೆ ನಿಕುಲ್ಲ ಅಂಚೆನೆ ನಿಖಲೆಗೆ ವಿದ್ಯೆ ಕೋರ್ನ ಗುರುಕುಲ ಅವಡು ಅಪ್ಪೆಮ್ಮ ಅವಡು ನಮ್ಮ ಸಮಾಜನ ಅವಡು ಏಪಲ ಮದ ಬೇತೆ ಬೇತೆ ರೀತಿದ ಅಂದೇಟ್ ಅಕಲು ವಿದ್ಯಾರ್ಥಿ ವೇತನನ ದೆಪ್ಪುನಂಚಿನ ಅರ್ಹನ ಪಡೆದು ಅಕಲು ಇತ್ತೇವೆ ಇನ್ನು ಮುಲ್ಪನ ಎದುರು ದೆತ್ತೊಂದೇರು ನಮ್ಮ ಈ ಸಮಾಜಗ ಮಸ್ತ್ ಜನ ಮೂಲು ಸಹಕಾರ ಮಲ್ತದೇರು ಮಸ್ತ್ ಜನ ರಾತ್ರಿ ಬಗೆಯಲು ನಮ್ಮ ಸಮಾಜಗಾದ ಮಸ್ತ್ ಶ್ರಮಿಸಿದೇರು ಅಕಲೇನ್ಲ ಈ ಸಮಾರಂಭ ಈ ಸಮಾರಂಭ ಎನ್ನೊಂದುಲ್ಲೆ ಅವೇ ರೀತಿ ಇತ್ತೆ ಮಸ್ತ್ ಜನ ನಮ್ಮ ಬಂಧುಲು ಮೂಲು ಒಳ್ಳೆರು ಅಕಲು ಬಿಲ್ಲವ ಸೇವಾ ಸಮಿತಿ ಕೊಲ್ಯದ ಅಕಲ್ಲ ಮಸ್ತ್ ನಮ್ಮ ಸಹಕಾರ ಪ್ರತಿ ರಂಗಗಳ ಮಲ್ತಂದಲ್ಲಿ ಸಾಮಾಜಿಕವಾದ ಈ ನಮ್ಮ ಮದಿಮೆ ಅತ್ಯಂತ ತಳಮಟ್ಟಡು ಪುನಃ ನಮ್ಮ ಸಮಾಜದ ಮೆಕ್ಲೆಗೆ ಬೊಕ್ಕ ಆರ್ಥಿಕವಾದ ದುರ್ಬಲರಾಯನಕ್ಲೆಗೆ ಅಂಚನೆ ನಮ್ಮ ಸಮಾಜದ ಅನಾರೋಗ್ಯ ಪೀಡಿತರಾಯನಕ್ಲೆಗಲ ಮಸ್ತ್ ಸಹಕಾರ ಮಲ್ತದ್ದು ನಮ್ಮ ಸಮಾಜನ ಮುಂದು ಮನ್ಪೆರೆ ಮಸ್ತ್ ಸಹಕಾರ ಮಲ್ತದ್ದು ದುಮ್ಮುಕೊನ ಒಂದೊಲ್ಲೇರು ಐಕ್ಲಯಾನ ಅಕ್ಲೆ ವಂದನೆ ಅರ್ಪಣೆ ಮತ್ತೊಂದೊಲ್ಲೆ ಅವೇ ರೀತಿ ನನಲಾತ್ ಈ ವಿದ್ಯಾರ್ಥಿ ವೇತನ ದೆತೊನ್ನ ನಮ್ಮ ಮಾತ ವಿದ್ಯಾರ್ಥಿಗಳ ಎನ್ನೊಂಜಿ ಎಲ್ಲಿಯ ಏನು ಸ್ಫುಟನೆಂದು ಅನ್ಪೆ ಎಂಜಿನ ಬಂಡ ನಮ್ಮ ಸಮಾಜದ ಮುಲ್ತೊಡ್ದು ದೆತ್ತೊಂದು ನಂಚಿನ ಪ್ರತಿ ಒಂಜಿ ನಮ್ಮ ಈ ವಿದ್ಯಾರ್ಥಿ ವೇತನ ನನ್ನ ನಿಖಲ್ ಮುಂದೋಗು ದುಂಬುಗು ನಿಖಲ್ ಮಲ್ಲಾದು ಕಲ್ತದು ಸಮಾಜ ಎಡ್ಡೆ ರೀತಿದ ಪುದರ್ ಕೊಂತದು ಅವೇನು ನನಲಾತು ನನ್ನ ದುಂಬುದ ವಿದ್ಯಾರ್ಥಿನಕ್ಲೆಗಳ ಕೊರ್ಪುನಂಚಿನ ನಿಖಲ್ನ ಕೈಟ ಒಂದುಂಡು ಐನು ನಿಖಲ್ ಮಲ್ಪೋಡು ಅಂಚನೆ ಎಡ್ಡೆ ಪುದರ್ನ ಕೊನವಡು ನಮ್ಮ ಸಮಾಜದ ಪುದರ್ನ ಐನಾತ್ ಮಿತ್ತು ವಿಶ್ವವಿಖ್ಯಾತ ಮಲ್ಪೋಡು ನಿಖಲ್ ಕೊನವಡು ಎಂಚೆ ನಮ್ಮ ಸುಪ್ರೀತ ಪೂಜಾರಿಲ ಎಂಚ ನೆಟ್ಟು ನಮ್ಮ ಅಂತಾರಾಷ್ಟ್ರೀಯವಾದ ಕ್ರೀಡಾಪಟುವಾದ ಮಿತ್ತು ಬೈದೇರು ಆನೆ ಇತ್ಯಾರ್ನ ಪುದರ್ ಮಿತ್ತೊಂಡು ಅವೇ ರೀತಿ ಬೇತೆ ಬೇತೆ ವಿಭಾಗಡ್ಲ ನಮ್ಮ ಸಮಾಜದಕಲು ಬೇತೆ ಬೇತೆ ಇಂದೆಟ್ಟು ಮಸ್ತ್ ನುಮಲ್ತದೇರು ಮಿತ್ತು ಪುದರ್ ಕೊಂತೇರ ಇನ್ನು ನಮ್ಮ ಹತ್ತಲ ನಮ್ಮ ದುಂಬೋಗು ಅವೇ ರೀತಿಯಡು
ಬೇತೆ ಬೇತೆ ರೀತಿಯಡು ಸಮಾಜಡ್ ಮಿತ್ತುಕೊಂಡು ನಮ್ಮ ಸಮಾಜನ ಮಿತ್ತುಕೊಂಡು ಬಂಡದೇನು ಏನು ಈ ಏನೊಂದು 35 ವರ್ಷದ ದುಂಬುಡು ದಿಂಚಿಲ ಏನು ತೊಂದರೆ ನಮ್ಮ ಬಿಲ್ಲವ ಸಮಾಜ ಸೇವಾ ಕೊಲ್ಯ ನೆಟ್ ಒಂಜಿ ಲೆಕ್ಕ ಮಲ್ಪನಾತು ಒಂಜಿ 10 ಜನ ಕುಲೊಂದು ಮೂಲು ಸಂಘದ ಬಗ್ಗೆ ಚರ್ಚೆ ಮಲ್ತದು ಸಂಘ ದಾದ ಮಲ್ಪಡು ಸಂಘ ಹೆಂಚಿನ ಡೆವಲಪ್ ಮಲ್ಪಡು ಬಂಡದು ಮೂಲು ಕುಲೊಂದು ಆಲೋಚನೆ ಮಲ್ಪನ ಆ ದಿನೋಡು ದಿಂಚಿಲ ಏನು ಸಂಘಡು ತೊಂದುಲೆ ಐಟ್ ಕೆಲವೇ ರೀತಿಯ ಫ್ರಂಟ್ ಲೈನ್ ಮೂಲೆ ಕುಲ್ದೇರು ಆ ಪರಿಸ್ಥಿತಿ ಹಿಡ್ದು ಸಂಘನು ಈ ಒಂದು ಲೆವೆಲ್ಗೆ ಕಾಣುತ್ತದೆ ಅಂಚಾದ ಅಕ್ಲು ಮಾತಿರಲ್ಲ ಶ್ರಮವನ್ನು ಎಂಕ್ಲೀನಿ ನೆನಪಡಾಪುಂಡು ತಾಯಪಂಡ ಅಕ್ಲು ಆನಿ ಒಂಜಿ ದೃಢ ವಿಶ್ವಾಸಡು ಒಂಜಿ ನಂಗೆ ನಮ್ಮ ಸಮಾಜಗೂ ಒಂಜಿ ಸಂಘ ಬೋರ್ಡು ಬಂಡದು ನೆನತದು ಮಲ್ತಿ ನಡೆದಾದ ನಮ್ಮ ಸಂಘ ಈ ಲೆವೆಲ್ಗೆ ಬೈದು ಇನ್ನಿ ನಮ್ಮ ಏನು ಏಪಲ ಏನು ಬೇತೆ ಮೇಟು ಪೋಂಡಲ್ ಹೊರ ಬಣ್ಣದು ತಾಯಪಂಡ ಈ ಕೆಲವು ಪ್ಲೇಸ್ಡ್ ಸಂಘ ಡೆವಲಪ್ ಮಲ್ಪನವಡು ಸಂಘ ನಿಮ್ಮ ಒಂದು ಮಲ್ಪರೆ ಭಾರಿ ಬಂಗೈಚಿ ಅಂಡ ಒಂಜಿ 20-25 ವರ್ಷದ ದುಂಬು ಕೊಲ್ಲುಡು ಸಂಘ ಕಟ್ಟದು ಸಂಘ ಈ ಲೆವೆಲ್ ಕಣ್ಣೋಡಂದ ಅವು ಭಾರಿ ಭಂಗ ಉಂಡು ದಾಯಬಂಡ ಮುಲ್ತ ಪರಿಸರ ಪಕ್ಕ ಜನರನ್ನ ಇನ್ವಾಲ್ವ್ಮೆಂಟ್ ಅಪಗ ಆತೆ ಇತ್ತದು ಆ ಪರಿಸ್ಥಿತಿ ಸಂಘನು ದುಂಬು ಕಣತಿನ ನಮ್ಮ ಸಮಾಜದ ಮಾತರೆಗಳ ಎನ್ನ ಅಭಿನಂದನೆಗಳನ್ನು ಸಲ್ಲಿಸವೆ ಹೆಂಗೆ ಗೊತ್ತಿದ್ರ ಮಟ್ಟಿಗೆ ನಮ್ಮ ಈ ಸೇವಾ ಸಮಾಜ ಕೊಲ್ಯ ನೆಟ್ ಮೋಸ್ಟ್ಲಿ ಬೇತೆ ಸಂಗೋಡು ಇಜ್ಜಂದಿನ ಜಾಸ್ತಿ ಚಟುವಟಿಕೆ ಉಂಡು ನೆಟ್ ಕಂಪ್ಯೂಟರ್ ಸೆಕ್ಷನ್ ಕಂಪ್ಯೂಟರ್ ಎಜುಕೇಷನ್ ಇತ್ತು ಯಕ್ಷಗಾನದ ಒಂದು ಇತ್ತು ಹೊಲಿಗೆ ತರಬೇತಿ ಕೇಂದ್ರ ಇತ್ತು ಮತ್ತು ಮೋಸ್ಟ್ಲಿ ಮಾತ ಇತ್ತಲ್ಲ ಉಂಡು ನಡ್ತೊಂದು ಮಾಡಿದೆ ಪಕ್ಕ ಪ್ರತಿ ವರ್ಷ ಅಲ್ಲ ಒಂಜಿ ಪ್ರೋಗ್ರಾಮ್ ಇಡೀ ವರ್ಷಡ್ಲ ಸಂಘದ ಒಂಜಿ ಕಾರ್ಯಕ್ರಮ ನಡ್ತಂದೇ ಹೋಗ್ಕೊಂಡು ಅಂಚಾದ ಒಂದು ದಾದ ಉಂಡು ಬಂಡ ಸಂಘದ ಪಕ್ಕ ಸಂಘದ ಸದಸ್ಯರುಗಳ ಒಂಜಿ ಆ ಬಾಂಧವ್ಯ ಒಪ್ಕೊಂಡು ಕೆಲವೊಮ್ಮೆ ಎಂಜಾಯ್ಮೆಂಟ್ ಬಂಡ ಸಂಘ ಒಪ್ಕೊಂಡು ಸಂಘದ ಆತಕ್ಕೆ ಒಪ್ಕೊಂಡು ಸದಸ್ಯರ ಆತಕ್ಕೆ ಒಪ್ಪಿರು ಓಲ ವರ್ಷಗೂ 1-2 ಸಾರಿ ಬರ್ತದ್ದು ನಮ್ಮ ಒಂಜಿ ಮದ್ವೆ ಬೋದು ಬತ್ತಿಲಕ್ಕ ಒಂದು ಅಲ್ಪೇರು ಆಂಡ ನಮ್ಮ ಈ ಸಂಘಡು ಸದಸ್ಯರನ್ನ ಒಂಜಿ ಇನ್ವಾಲ್ವ್ಮೆಂಟ್ ಉಂಟು ನಿಜವಾದ ಅವೇನು ಅಪ್ರಿಷಿಯೇಟ್ ಮಲ್ಪಡಾಕೊಂಡು ಅಂಚಾದ ಏತು ಭಂಗ ಇತ್ತಂಡಲ್ಲ ನಮ್ಮ ಸಮಾಜದ ಜೋಕ್ಲು ವಿದ್ಯಾಭ್ಯಾಸಡು ಪಿರಪೂರ್ಯರ ಬಲ್ಲಿ ಬಂಡದು ಹೆಚ್ಚು ಕಮ್ಮಿ 35-37 ವರ್ಷದ ದಿಂಚಿ ನಮ್ಮ ಈ ಉಚಿತ ಪುಸ್ತಕ ವಿತರಣೆ ಮತ್ತು ವಿದ್ಯಾರ್ಥಿ ವೇತನ ನಮ್ಮ ಈ ಸಂಘ ಕೊರಂದುಲೇರು ನೆಟ್ ಆ ಪುಸ್ತಕದ ವ್ಯಾಲ್ಯೂ ಇಂಪಾರ್ಟೆಂಟ್ ಅದು ನಮ್ಮ ಸಮಾಜದ ಜೋಕ್ಲು ದುಂಬು ಬರಡು ನಮ್ಮ ಸಮಾಜದ ಜೋಕ್ಲು ವಿದ್ಯಾಭ್ಯಾಸಡು ದುಂಬು ಬರಡು ಬಂಡದು ಇತ್ತಿನ ಸೋರ್ಸಸ್ ಇತ್ತಿನ ರಿಸೋರ್ಸಸ್ ನಮ್ಮ ಸಂಘ ಅಕ್ಲಿಗೆ ಹೆಲ್ಪ್ ಮಲ್ಪರೆ ಟ್ರೈ ಮಲ್ತೊಂದುಂಡು ಈ ಒಂಜಿ ಭಾವನೆ ಭಾರಿ ಇಂಪಾರ್ಟೆಂಟ್ ಒಂದೇನು ಇನಿ ಪುಸ್ತಕ ಜೊತೆನ ಮಾತಾ ಜೋಕಲ್ಲ ಪಕ್ಕ ಇಜಿಡ ವಿದ್ಯಾರ್ಥಿ ವೇತನ ಜೊತೆನ ಮಾತಾ ಜೋಕಲ್ಲ ನೆನಪದಿಯೋಳು ದಯಬಂಡ ನಮ್ಮ ಜೋಕಲು ಎಡ್ಡೆ ಉಪ್ಪಡು ಪಡೆದು ನಮ್ಮ ಸಮಾಜ ಈ ಸಂಘ ಈತೊಂಜಿ ಪ್ರಯತ್ನ ಪಡೊಂದುಂಡು ಇನ್ನಿತ ವಿದ್ಯಾಭ್ಯಾಸ ಎಂಚಾಪುಂಡು ಬಂಡ ಇಟ್ ಈಸ್ ಟೋಟಲಿ ಎ ಮೆಕ್ಯಾನಿಕಲ್ ಒನ್ ದಯಬಂಡ ಎಜುಕೇಷನ್ ಬಂಡ ಇದು ಅಕಾಡೆಮಿಕ್ ಕ್ವಾಲಿಫಿಕೇಷನ್ಗೆ ಮಾತ್ರ ಎಂಕ್ಲು ಇಂಪಾರ್ಟೆನ್ಸ್ ಕೊರಪ ಎಂಕ್ಲ ಜೋಕ್ಲು 92 ಬರೋಡು 95 ಬರೋಡು 98 ಬರೋಡು ಅನ್ ಅಟ್ ದ ಸೇಮ್ ಟೈಮ್ ಎಂಕ್ಲು ಜೋಕ್ಲೆಗ್ ಇತ್ತೆ ನಮ್ಮ ಜೀವನ್ ಕುಮಾರ್ ಬಂಡೇರು ಜೋಕ್ಲೆಗು ನಮ್ಮ ಒಂಜಿ ಸಂಸ್ಕಾರ ಕಲ್ಪವನಿಟ್ಟು ಓಲಾ ಒಂಚೂರು ಪಿರವರಿಯು ಅದಾಯ ಬಂಡ ಎಂಕ್ಲು ಮಾತಿರಲ್ಲ ಪರ್ಸೆಂಟೇಜ್ದ ಪಿರೋಡು ಬೋಂದಿಲ್ಲ 98% ತೆಪ್ಪುಡು 99%. ಅಫ್ಕೋರ್ಸ್ ಇತ್ತದ ಪರಿಸ್ಥಿತಿ ಪರ್ಸೆಂಟೇಜ್ ಈಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಅದಾಯ ಬಂಡ ಎಂಕ್ಲಿಗೆ ಮ್ಯಾನೇಜ್ಮೆಂಟ್ ಕೋಟೆಡ್ ಅವಾರ್ಡ್ ಕಾಸು ಕೊರದು ಎಂಕ್ಲಿಗೆ ಓಲ್ಲ ಬೈರ ಸಾಧ್ಯ ಐತಿ ಎಂಕ್ಲು ಓಲಾಂಡಲ್ಲ ಹೈಯರ್ ಎಜುಕೇಷನ್ ಮಲ್ಪಡಂದಾಂಡ ಪರ್ಸೆಂಟೇಜ್ ಇಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ಐತ ವಿಷಯಡು ದಾಲ ಒಂದೇಜ್ ಅಟ್ ದ ಸೇಮ್ ಟೈಮ್ ಎಂಕ್ಲು ದಾದ ಮಲ್ಪೊಂಡ ಜೋಕ್ಲು ನಾರ್ಮಲಿ ಜೋಕ್ಲು ಎಂಜ ಮಲ್ಪೊಂಡ ತೂದು ಕಲ್ಪ ಸಾಧಾರಣ ಅದು ಅಕಾಡೆಮಿಕ್ ಕ್ವಾಲಿಫಿಕೇಷನ್ ಅಕ್ಲು ಓದುವೇರು ಜೋಕ್ಲು ಸಾಧಾರಣ ಅದು ತೂದು ಕಲ್ತೊಂದು ಅಂಚಾದ ಅಕ್ಲಿಗೆ ಸಂಸ್ಕಾರ ಮೋಸ್ಟ್ ಇಂಪಾರ್ಟೆಂಟ್ ಆಗ್ಬಿಡು ಇನ್ನೀತೆ ಅಟ್ಲೀಸ್ಟ್ ನಮ್ಮ ಈ ಒಂಜಿ ಸಮಾಜಡು ಒಂದೇ ಜೋಕಲ್ಲ ಒಂಜಿ ಸಂಘ ಹೋಗೋ ಮತ್ತು ಬರೋದು ಉಪ್ಪ ಹೈಯರ್ ಎಜುಕೇಷನ್ ಐತೆ ಎಂಕ್ಲು ತೋಪ ಮೂಲಾದ ಪ್ರಾಬ್ಲಮ್ ಗೊತ್ತಾಪುಜಿ ಎಂಕ್ಲು ಬ್ಯಾಂಗ್ಳೂರನ್ನು ತೊಗೊಂಡುಪ್ಪ ಐತೆ ಎಂಕ್ ಎನ್ನ ಮಗನ ಸಂಘದಲ್ಲಿ ತೊಂಬರೋಣ ಭಾರಿ ಬಂಗ ಬರಡಾಪುಂಡು ದಯಮಂಡ ಎಂಕ್ಲು ಸಮಾಜದ ಒಟ್ಟಿಗೆ ಜೋಕ್ಲನ್ನು ಮಿಂಗಲ್ ಮಲ್ಪವುಜ ಜೋಕಲ್ನಾಥಿಗೆ ಓದೊಂದು ಒಪ್ಪೇರು ಅಕಲ್ನಾಥಿಗೆ ಒಪ್ಪೇರು ಸಮಾಜದ ಒಟ್ಟಿಗೆ ಮಿಂಗಲ್ ಮಲ್ಪುಜ ಸಮಾಜದೊಟ್ಟಿಗೆ ಮಿಂಗಲ್ ಅಂಚಾದ ಜೋಕ್ಲಿಗೆ ನಮ್ಮ ಸಮಾಜ ಅವಾರ್ಡು ನಮ್ಮ ಸಂಬಂಧಿಕರ ಅವಾರ್ಡು ನಮ್ಮ ವಾವಂಜಿ ಒಂದಿಲ್ಲ ಅಕ್ಲಿಗೆ ಇಂಟ್ರೆಸ್ಟ್ ಒಪ್ಪುಜಿ ಅಕಲ್ನಾಥಿಗೆ ಒಪ್ಪೇರು ಒಂದು ಎಂಚಾಪುಂಡ ಓಲೋ ಒಂಜಿ ಲೆವೆಲ್ಡ್ ಸಮಾಜನು
ಸಮಾಜದ ಮಿತ್ತು ಅಕ್ಲಿಗೆ ಅಭಿಮಾನ ಕಮ್ಮಿ ಆಗ್ಬಿಡು ಅಂಚಾದ ನಮ್ಮ ಜೋಕ್ಲಿಗೆ ಸಂಸ್ಕಾರ ಆಯ್ನಾತ್ ಸಾಧ್ಯ ಆಯ್ನಾತ್ ನಮ್ಮ ಇಲ್ಲಡ್ಲ ಸಂಸ್ಕಾರ ಕಲ್ಪವನ ಎಡ್ಡೆ ಬಂಡದೋಡು ಈ ತೂದು ಕಲ್ಪನೆ ಇಟ್ಟು ದಾದಾಪಣ ಬಂಡ ಹಿಂಗೆಲ್ಲ ವಾಟ್ಸಪ್ ಇಟ್ಟು ತೊಂದುಪ್ಪ ಸಾಧಾರಣ ವಾಟ್ಸಪ್ ಮೆಸೇಜ್ ಒಂದು ತೊಂದುಪ್ಪ ಒಂಜಿ ಇಲ್ಲಡ್ ಅಪ್ಪೆ ಅಮ್ಮೆಗೆ ಮಗೆ ಸಾಧಾರಣದಪ್ಪೆ ಆಯೆ ಎಜುಕೇಟೆಡ್ ಉಪ್ಪೆ ಆಯನ ಮಗೆಲ್ಲ ಉಪ್ಪೆ ಎಲ್ಲಿಯ ಮಗೆ ಉಪ್ಪೆ ಈ ಇಂಬೆ ಅಪ್ಪೆ ಅಮ್ಮೆಗೆ ಪ್ರಾಯದಕ್ಲಿಗೆ ದಾದ ಮಲ್ಪೆ ಒಂಜಿ ರೂಮುಡು ಒಂಜಿ ಅಲ್ಯೂಮಿನಿಯಂ ಪ್ಲೇಟೆಡ್ ಒಣಸ ಕೊರೊಂದುಪ್ಪೆ ಸಾಧಾರಣ ಮುಕ್ಕಲು ಇಂಬೆಲ್ಲ ಇಮ್ಮೆನ ಬುಡದಿ ಜೋಕ್ಲು ಟೇಬಲ್ ಕುಲ್ದು ಒಣಸ ಮಲ್ತೊಂದು ಉಪ್ಪೇರು ಒಂದೇನು ಎಲ್ಲೇ ಬಾಲೆ ಇಮ್ಮೆನ ಬಾಲೆ ತೂಂದೇ ಉಪ್ಪುಂಡು ಸಾಧಾರಣ ಏಪಲ ಓ ಅಜ್ಜ ಅಜ್ಜಿಗೆ ಅಲ್ಪ ಕೊರ್ತೇರು ರೂಮುಡು ಅಲ್ಯೂಮಿನಿಯಂ ಪ್ಲೇಟ್ ಕೊರ್ತು ಮೂಲ ಕೊಲೊಂದು ಉಪ್ಪೇರು ಇಂಚನೆ ಬಾಲೆ ತೂಂದು ಬಾಲೆದ ತರೆಟ್ಟು ಅವೇ ಒಂದು ಆತಂಡ್ರೆ ಅಂಚಾದವರ ಅಜ್ಜ ಅಜ್ಜಿ ತೀರ್ಪು ಹೋನಾಗ ಆ ಬಾಲೆ ಬೋದು ಸೀದ ಬೋದು ಆ ಅಲ್ಯೂಮಿನಿಯದ ಪ್ಲೇಟನ್ನು ಕಾಣತ್ತದ ಪೆಟ್ಟಿಗೆ ದೀಪುಂಡು ಆತನಾಗ ಬಾಲೆದ ಅಮ್ಮೆ ಕೆಣ್ವೆ ಅಜ್ಜನ ಮಗೆ ಕೆಣ್ವೆ ದಾಯಿಗೆ ಪ್ಲೇಟ್ ದಾಯಿಗೆ ಪೆಟ್ಟಿಗೆ ಹಿಡ್ದೀಯ ದಾಯ ಬಂಡ ಈರು ಬರಬೆ ಅನ್ನಾಗ ಬೋಡಾಪಣ ತಾಯಿಗೆ ಬೋಡ ನಾನು ಅಲ್ಪ ದೀತೆ ಅದು ಅಂಜನ ಪರಿಸ್ಥಿತಿ ಬರೀರಬಲ್ಲಿ ದಾಯ ಬಂಡ ಒಂದೇ ಒಂಜಿ ಸಂಪ್ರದಾಯ ಬಂಡದು ಆಯಿರಬಲ್ಲಿ ಅಂಚಾದ ನಮ್ಮ ಏತಾಪುಂಡು ದಾಯ ಬಂಡ ಎಂಕ್ಲಿನ ಜೋಕ್ಲಿನ ಕಟ್ಟಪಾಡದ ಕುಲ್ಲೆರ್ಲ ಆಪುಜಿ ನೋಲ್ಬರ್ಲ ಆಪುಜಿ ಆಂಡ ನಮ್ಮಡ್ದು ಆಯನಾತ್ ಜೋಕ್ಲಿಗೆ ಒಂಜಿ ಸಂಸ್ಕಾರನ ಕಲ್ಪವನೆ ಇತ್ತೇನಿ ನಮ್ಮ ಅಧ್ಯಕ್ಷರಿದ್ದ ಬಂದಿರು ಫೈನಾನ್ಷಿಯಲ್ ಪ್ರಾಬ್ಲಮ್ ಇತ್ತಂಡಲ್ಲ ಎಂಕ್ಲು ಈ ಸಂಗೊಡದು ಈತ ಜನ ಜೋಗ್ಲಿಕ್ಕೆ ವಿದ್ಯಾರ್ಥಿ ವೇತನ ಕೊಡೋದಿಲ್ಲ ಬುಕ್ಸ್ ಕೊರೊಂದಿಲ್ಲ ಅಂದು ಯಾನು ಈತೆ ಈ ಬುಕ್ಸ್ ದೆತನ್ನ ಜೋಕಲ್ಲ ಇವನ್ ಸ್ಕಾಲರ್ಶಿಪ್ ದೆತನ್ನ ಜೋಕಲ್ಲ ಒಂಜಿ ಬಣ್ಣ ಇಷ್ಟಪಡ್ಬೇಕಾಯ ಬಂಡ ಮೂಲು ಕೊರನ್ನ ಬುಕ್ಸ್ ಅವಡು ಸ್ಕಾಲರ್ಶಿಪ್ ದ ಅಮೌಂಟ್ ಅವಲ ನಿಕ್ಲು ಮರೆತು ಬಿಡ್ಲೆ ಆಂಡ ನಿಕ್ಲು ಎಲ್ಲಂಜಿ ಎಡ್ಡೆ ಆದ ನಿಕ್ಲನ ಕಾರದ ಮೆತ್ತು ನಿಕ್ಲು ಉಂತಿನಪ್ಪಗ ಓಲಾಂಡಲ್ ಅಕಸ್ಮಾತ್ ನೆಟ್ಟೆ ಮೂಲು ಒಂದೇ ರೋಡ್ ನಿಕ್ಲು ಬೈಕ್ಡ ಕಾರ್ಡು ಬೋಂದು ಉಪ್ಪನಾಗ ಅಪ್ಪಗೆ ಅಟ್ಲೀಸ್ಟ್ ನೆನಪದಿಯೋ ನೋಡು ನಮ್ಮ ಬಿಲ್ಲವ ಸಮಾಜ ಕೊಲ್ಯ ಎಂಕ್ಲೆ ಒಂಜಿ ಕಾಲೋಡು ಹೆಲ್ಪ್ ಮಾಡ್ತಂಡು ಬಂದ್ಪೆ ನಾವು ಒಂಜಿ ನೆನಪು ನಿಕ್ಲು ತೀಯೋ ನೋಡಿ ಬಂಡದು ಅನ್ಕೊಂಡವ್ರೆ ಸಾಧ್ಯ ಅಂಡ ನಿಕ್ಲು ಎಡ್ಡೆ ಆದ ಈ ಸಂಘಗಳ ಸಾಧ್ಯ ಅಂಡ ಸಹಾಯ ಮಲ್ತಂಡ ಇತ್ತೆ ಮಲ್ತಿನ ಅಂಚನೆ ಏತೋ ಜೋಕ್ಲೆಗಳ ಸಂಘ ಹೆಲ್ಪ್ ಮಲ್ಪರೆ ಸಾಧ್ಯ ಹಾಕೊಂಡು ಅಂಚಾದ ನಿಕ್ಲವೇನ ನೆನಪು ದಿಯೋಡು ಬಂಡದು ಯಾನು ಕೇಳಂದುಲೆ ವಿದ್ಯಾಭ್ಯಾಸ ವಿಷಯಡು ನಮ್ಮ ಜೀವನ್ ಕುಮಾರ್ ಎಲ್ಲ ಮಾತೆಲ್ಲ ಬಂದಿರು ವಿದ್ಯಾಭ್ಯಾಸ ಮಲ್ಪಡ್ದ ಎಂಕ್ಲೆಗೆ ಆ ವಿದ್ಯಾಭ್ಯಾಸ ಪುಂಡ ಬೇತೆ ಎಂಕ್ಲೆಗೆ ಗುಂದಿ ಇಜ್ಜಿ ಅಂದರು ನಮ್ಮ ಮತ್ತೆ ಐಕ್ ಬೋಡದೆ ನಮ್ಮ ಬ್ಯಾಂಗ್ಳೂರು ಬಿಲ್ಲವ ಅಸೋಸಿಯೇಷನ್ ಎಂಕ್ಲೊಂಜಿ ಒಂದು ಮಲ್ತಿತ್ತು ಆ್ಯಕ್ಚುಲಿ ನಮ್ಮ ವರ್ಷಗೂ ಒಂಜಿ ಇಂಜಿನಿಯರಿಂಗ್ ಬೊಕ್ಕ ಒಂಜಿ ಮೆಡಿಕಲ್ ಸ್ಟೂಡೆಂಟ್ ಇಕಾನಮಿಕಲಿ ಬ್ಯಾಕ್ವರ್ಡ್ ಇಂಜಿನಿಯರಿಂಗ್ ಆ್ಯಂಡ್ ಮೆಡಿಕಲ್ ಸ್ಟೂಡೆಂಟನ್ನು ಒರಿಯನ್ನೆಂಕಲು ದತ್ತೊಂದುಲ್ಲ ಏಪಲ ಹೈಯೆಸ್ಟ್ ಮಾರ್ಕ್ ಬರ್ತದೆ ಫೈನಾನ್ಷಿಯಲಿ ಪೋರ್ ಇತ್ತು ಅಕಲ್ ದತ್ತದವ ಅಕಲ್ನ ಫುಲ್ ಕೋರ್ಸ್ ಮೆಡಿಕಲ್ ಅವಡ ಇಂಜಿನಿಯರ್ ಅವಡ ಆಯ್ತಾ ಕಂಪ್ಲೀಟ್ ಖರ್ಚು ಎಂಕಲು ಬ್ಯಾಂಗ್ಳೂರು ಬಿಲ್ಲವ ಸ್ಟೇಷನ್ ಎಂಕಲು ತೋಡು ಪಂಡದ ಎಂಕಲು ಡಿಸಿಷನ್ ದತ್ತೊಂದು ಅಂಚನೆ ಈ ಸಾರಿ ಕೋಟದ ಒಂಜಿ ಪೊಣ್ಣನು ಮೆಡಿಕಲ್ ಸ್ಟೂಡೆಂಟ್ ಅಲ್ಲೇನು ಆಲ್ರೆಡಿ ಎಂಕಲು ದತ್ತೊಂದ ಅಕ್ಲೆಗ್ಲ ಅಕ್ಲ ಕೋರ್ಸ್ ಮುಗಿಯೋನಟೆಲ್ಲ ಎಂಕಲು ಹೆಲ್ಪ್ ಮಲ್ತೊಂದಲ್ಲ ಅಂಚಿನ ಒಂಜಿ ಓಲಾಂಡಲ್ಲ ಒಂಜಿ ಇತ್ತಂಡ ಅಂಚಿನ ಕ್ಯಾಂಡಿಡೇಟ್ ಮೀನು ಇತ್ತಂಡಲ್ಲ ಕೊಲ್ಲೆ ಸಂಘೋಡದಲ್ಲ ಎಂಕ್ಲು ರೆಫರ್ ಮಲ್ತಂಡ ಅವೆಲ್ಲ ತೂಲಿ ಪಂಡದೇನು ಪಣ್ಣೆ ಇಷ್ಟಪಡೋದಲೆ ಅಂಚನೆ ಮೂಲು ಇಂಜಿನಿಯರಿಂಗ್ ಆವಡು ಮೆಡಿಕಲ್ ಆವಡು ಅವೇ ಪ್ರೊಫೆಷನಲ್ ಕೋರ್ಸ್ ಆವಡು ಬ್ಯಾಂಗ್ಳೂರು ಮಲ್ಪನಕ್ಲು ಇತ್ತಂಡ ಬ್ಯಾಂಗ್ಳೂರು ಎಂಕ್ಲು 20-25 ಜನಕ್ಕೆ ಫ್ರೀ ಹಾಸ್ಟೆಲ್ ಫೆಸಿಲಿಟಿ ಅಕ್ಲೆಗೆ ಒಣಸದ ಮಾತ ಫ್ರೀ ಹಾಸ್ಟೆಲ್ ಫೆಸಿಲಿಟಿ ಉಂಡು ಆಯ್ತಾ ಒಂಜಿ ಬೆನಿಫಿಟ್ಲ ನಮ್ಮ ಕೊಲ್ಯ ಬಿಲ್ಲೋ ಸಂಘದ ಮೂಲಕ ಮುಕ್ಲು ನಿಕ್ಲು ಜೊತೆ ನೋಡು ಪಂಡದು ಏನು ಕೇಳಂದುಲೆ ನಮ್ಮ ಈ ಸಂಘ ಕೊಲ್ಯದ ಸಂಘ ನನಲ ಎಡ್ಡೆ ಆದ ನನಲ ಜಾಸ್ತಿ ನಮ್ಮ ಸಮಾಜ ಬಾಂಧವ್ಯರಿಗೆ ಸಹಾಯ ಮಲ್ಪನಾತ್ ಶಕ್ತಿ ಬರಡು ಬಂಡದು ಯಾನು ಕೇಳಂದುಲೆ ಎಂಗ್ಲು ಮೋಸ್ಟ್ಲಿ ನಿಗ್ಲು ಬ್ಯಾಂಗ್ಳೂರು ಬತ್ತಿನಕ್ಲು ತೂದುಪೇರು ಬ್ಯಾಂಗ್ಳೂರ್ಲ ಬಿಲ್ಲೋ ಅಸೋಸಿಯೇಷನ್ ಒಂಜಿ ಬಿಲ್ಡಿಂಗ್ ಉಂಡು ನಿಕ್ಲು ಒಂಜಿ ಬ್ಯಾಂಗ್ಳೂರಿಗೂ ಬತ್ತಂಡ ಸಾಧ್ಯ ಆಂಡ ಒಂಜಿ ಬಿಲ್ಲವ ಅಸೋಸಿಯೇಷನ್ ಗೋರ ಬತ್ತು ಬೋಲೆ ಬಂದಿದ್ದಾನೆ ಕೇಳೋ ಸಮಾರಂಭದ ಅಧ್ಯಕ್ಷತೆ ವಹಿಸಿನಂಚಿನ ಶ್ರೀ ಮಾಚ ಬಿಲ್ಲವ ನಿವೃತ್ತ ವ್ಯವಸ್ಥಾಪಕರು ಕರ್ನಾಟಕ ಸರ್ಕಾರಿ ಅಪೆಕ್ಸ್ ಬ್ಯಾಂಕ್ ಬೆಂಗಳೂರು ಬೊಕ್ಕ ಕಾಚಾಂಚಿ ಬೆಂಗಳೂರು ಬಿಲ್ಲವ ಅಸೋಸಿಯೇಷನ್ ಬೆಂಗಳೂರು ಮೇರೆಗ್ಲ ಸಂಘದ ಪರವಾದ ಊಡಲ್ ದಿಂಜಿ ಸೊಲ್ಮೆಲ್ಲ ಸಂದೇಶ